ಏನ ತಪ್ಪು ಪೂರ ಪತ್ತೊಂದ ಪೂ ಪೂರ ಪತ್ತೊಂದಾರು ಮಾರೆ ಏನ ಪೂ ಕೆಂಬಡೆ ಹೌದಾ ಕೆಂಬಡೆ ಪಂಡು ಸಿಹಿ ಕುಂಬಳಕಾಯಿ ಆಯ್ತಾ ಪೂ ಏನ ಸ್ವಲ್ಪ ಮಂಡೆ ಮುಡ್ಪಾರ ಈಗ ಕೈ ಪೂಗು ಕೈ ಪಾಪನೆ ಕೊಂಚ ಎರಡು ಟೊಮಟೆ ಅಂತ ಬೇಳೆ ತಿನ್ನೆಲ್ಲ ಪಾಡೋಲಿ ಬೊಕ್ಕ ನೀರುಳ್ಳಿ ಪಾಡ್ದೆ ಕೈಪು ಸಾರಾ ಸಾರು ಕಪ್ಪು ನೂನರೆ ಬಾರಿ ಸೊಕ್ಕ ತೂಕ ಎಂಚ ಮಲ್ಪಾರ ತೂಕ ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮಿನಿ ವ್ಲಾಗ್ ಇನಿ ಎನ್ನಮ್ಮ ಕೆಂಬಡೆವುದ ತಪ್ಪುಡು ಸಾರಿ ಪೂಟುದಾದನ ಕೈಪ್ ಮಲ್ಪುಗ ಬಂದು ಪಿದಡಿಯರು ಉಂದೆ ತುಲೆ ಸಿಹಿ ಕುಂಬಳಕಾಯಿ ಕೆಂಬಡೆವುದ ಫ್ರೆಶ್ ಫ್ಲವರ್ ಸೊ ನೆಟ್ ಇನಿ ಅಮ್ಮ ಮಲ್ತುಂದುಲೇರು ಸ್ಪೆಷಲ್ ಏನಂಚಿತ್ ನಾವು ಒಂಜಿ ರೆಸಿಪಿ ಸೊ ಏರ್ಪುರನವನ್ನೆಲ್ಲ ಫಾಲೋ ಮಲ್ತದ ಸಪೋರ್ಟ್ ಮಲ್ಪ್ಲೆ ಇಂಚಿತ್ನ ಕ್ರೇಜಿ ಕಂಟೆಂಟ್ ಪೂರ ತುಳುಟ್ಟು ಬರೋಂದಿಪ್ಪುಂಡು ಸುರುಕು ಈ ಫ್ಲವರ್ನ ಲಾಯ್ಕ್ ಮಲ್ತದ ಕ್ಲೀನ್ ಮಲ್ತ ನೋಡು ಎಷ್ಟು ಅಂತ ಬೇಕಂತ ಪಕ್ಕ ಒಂಚೂರು ಬೇರೆ ಪಾಡೋದು ಬೇಳೆ ಬೇಯ್ತದ ತೆಪ್ಪುನ್ ಪಂಡ ಏನ ತೆಪ್ಪುನ್ ನೆನ್ಸ ಬೇಕು ತೂಕೆ ಎಂಚೋ ಬುಡ್ಪವನು ಒಳ್ಳೆದ ಕುಸುಮ ಪಾಡ್ರಲ್ಲಿ ಕುಸುಮ ಪಂಡ ಅವು ಪಾಡ್ರ ಇಲ್ಲ ಬಾಕಿ ತಪ್ಪುನ್ ಪಂಡ ಅಂಡ ಅಪ್ಪತ್ತ ಉಪ್ಪು ಪೂ ಸಾರಿ ಪೂನ್ ಪಂಡ ಅಂಟ ಸುರುಕಾದ ಈ ದೆತೊಂಜ ಫ್ಲವರ್ನ ಲಾಯ್ಕ್ ಮಲ್ತದ ಕಟ್ ಮಲ್ತ ನೋಡು ನೆಕ್ಸ್ಟ್ ಲಾಯ್ಕ್ ಮಲ್ತಿ ಕಟ್ ಮಲ್ತಿ ಬೊಕ್ಕ ಒಂಜಿ ಬಿಸಲೆಡ್ ಬೇಳೆ ಟೊಮಾಟೆ ನೀರುಳ್ಳಿನ ಒಟ್ಟುಗು ಬೆಯ್ಯರೆಗ್ಲ ದಿಯೋಡು ಬೇಳೆ ಪೂರ ಕರೆಕ್ಟ್ ಬೇಯ್ತ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಒಂಜಿ ತಾರಾಯಿಗೆ ತಂದು ಲಾಯ್ಕ್ ಮಲ್ತದ ತಾರಾಯಿ ಪಿರಿಯದ್ ನೆಕ್ಸ್ಟ್ ಐಕ್ ಒಂತೆ ಕೊತ್ತಂಬರಿ ಮೆಂತೆ ಜೀರಿಗೆ ಸಾಸ್ಮಿ ಮುಂಚಿ ಅಂಚನೆ ರುಚಿಕ್ ಬೋಡಾನೆ ಆತು ಉಪ್ಪುನು ಪಾರ್ದು ಲಾಯ್ಕ್ ಮಲ್ತದ ಮಿಕ್ಸಿಡ್ ಸಣ್ಣ ಮಲ್ತು ನೋಡು ಮಿಕ್ಸಿಡ್ ಅರೆ ಪೂರ ಲಾಯ್ಕ್ ಸಣ್ಣ ಆಯ್ ಬೊಕ್ಕ ನಮ್ಮ ಗೆತೊಂಜ ಸಿಹಿ ಕುಂಬಳಕಾಯ್ದ ಫ್ಲವರ್ನ ಫ್ರೆಶ್ ನೀರೆಡ್ ಲಾಯ್ಕ್ ಮಲ್ತದ ಬರ ಕ್ಲೀನ್ ಮಲ್ತು ನೋಡು ದಾಯ ಪಂಡ ಕೆಲವು ಸರಿ ಆಯ್ತು ಧೂಳು ಮಾತ ಇಪ್ಪುಂಡು ಸೊ ಐಕೋಸ್ಕರ ಸೊ ಲಾಯ್ಕ್ ಮಲ್ತದ ಕ್ಲೀನ್ ಮಲ್ತದ ಆಯ್ಬೊಕ್ಕ ನೆಕ್ಸ್ಟ್ ಅವೇನು ನಮ್ಮ ಬೆಯ್ಯರೆಗ್ದಿನ ಆ ಬಿಸಲೆಗ್ ಪಾಡ್ದು ಲಾಯ್ಕ್ ಮಲ್ತದ ಅವೇನು ಒಂತೆ ಪೊರ್ತು ಬೆಯ್ಯರೆಗ್ಲ ದೀವು ಫ್ಲವರ್ ಪೂರ ಲಾಯ್ಕ್ ಆದ್ ಬೇಯ್ತಿ ಬೊಕ್ಕ ನಮ್ಮ ಈ ರೆಡಿ ಮಲ್ತಿನ ಅರೆಪ್ಪುನು ಐಕ್ ಪಾಡ್ದು ಒಂತೆ ಪೊರ್ತು ಬೆಯ್ಯರೆಗ್ಲ ದೀವು ಫೈನಲಿ ಒಂತೆ ಪೊರ್ತು ಬೇಯ್ತಿ ಬೊಕ್ಕ ರೆಡಿ ಆಪುಂಡು ಬಾರಿ ಶೋಕುದ ಸಿಹಿ ಕುಂಬಳಕಾಯಿ ಫ್ಲವರ್ದ ಕೈಪು ಸೊ ಏರ್ಪ್ರ ನಮ್ಮನ್ನೆಲ್ಲ ಫಾಲೋ ಮಲ್ಪೆ ಇಂಡಿತ್ ನಾವು ಸ್ಪೆಷಲ್ ರೆಸಿಪಿ ಕೂಡ ಬರೋಂದಿಪ್ಪುಂಡು ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕ ಸೊ ಅದ ಮುಟ್ಟ ಮತ್ತೆ ರೆಗ್ಲ ಟಾಟಾ ಬಾಯ್